ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿಗಳಿಗೆ ಕೋರಿದ ರಸ ಎಂಚ ಮಲ್ಪುನೊಂದು ತೋಜಾವೆ ಇನ್ನೆನ್ನ ಕೋರಿದ ರೆಸಿಪಿ ಕೋರಿದ ರಸ ಮಲ್ಪರೆ ಏನೇನ ಪೂರ ಗೆತ್ತೊಂದೆ ಅಂದೆ ಅನ್ನಿಗಳಿಗಿತ್ತೆ ಪನ್ಪೆ ಒಂದು ಕಡೆ ಉನ ಪೂರ ಸಾಮಾನ್ಯ ಅನಿತೆ ಮಸಾಲೆಗು 2 ಚಮಚ ಜೀರಿಗೆ 1/4 ಚಮಚ ಸಾಸಿಮೆ 1/4 ಚಮಚ ಮೆತ್ತೆ ಚೆಕ್ಕೆ ಒಂಜಿ ಈತ್ ಲವಂಗ ಕೊಂಚ ಪತ್ತೆಡ್ಡೆ ಮುಂಚಿ ಏಲಕ್ಕಿ 2 ಮಂಜೊಲ್ದ ಪುಡಿ 1 ಚಮಚ ಸ್ಟಾರ್ ಒಂಜಿ ಬೊಕ ಬಡಿ ಸೊಪ್ಪು ಬೊಕ್ಕ ಒಂದು ಕೊತ್ತಂಬರಿ ಒಂಜಿ 3 ಚಮಚ ಒಂಜಿ 2 ಪುಂಡಿ ಮುಂಚಿ ಪೊತ್ತುದಿಗೆ ತೊಂದೆ ಒಂದು ಪೂರ ಸಾಮಾನು ಬೊಕ ಬೆಳ್ಳುಳ್ಳಿ ಒಂಜಿ 5 ಜೀಸಲ್ ಬೊಕ್ಕ ಒಂದು ಕಡೆರೆ ನೀರುಳ್ಳಿ ಒಂಜಿ ಈತ್ ಒಂದು ಕೊದ್ದಿಯನಗ ಪಾಡ್ರೆ ಬೊಕ ಒಂದೇಟ್ ಈತ್ ಕಡೆರೆ ತಾರಾಯಿ ಒಂದು ಒಂಜಿ ತಾರಾಯಿ ಕಡೆವರೆ ಒಂಜಿ ತಾಯಿರ ಪೇರ್ಗೆಪ್ಪರೆ ಬೊಕ ಒಂದು ಒಂಜಿ ಕಿಲ ತಾತ್ ಕೋರಿ ಒಂದೇನು ಈತೆನ್ ಪೂರ ಯಾನಿತ್ತೆ ಕೋರಿನ್ ಬುಡ್ದು ಬೊಕ ಇದ್ದ ಸಾಮಾನು ಪೂರ ಯಾನಿತ್ತೆ ಕಡೆವೆ ಒಂದು ಪೂರ ಮಸಾಲ ಕಡೆರೆ ಅನ್ ಪಾಡೊಂದಿಲ್ಲ ಮಿಕ್ಸಿ ಜಾರಿಗಿತ್ತೆ ಒಂದು ಲಾಯ್ಕ ಸಣ್ಣ ಐತೆ ಕಡೆ ಉಂಟು ನಮ್ಮ ಒಂದಲ್ಲಿ ಅನ್ ಕಡೆದಲ್ಲಿ ಇಂಚ ಆಂಡ ಈತ್ ಸಣ್ಣ ಬೋಡು ಇಂಚ ಸಣ್ಣ ಅಂಡ ರುಚಿ ಆಪುಂಡು ಲಾಯ್ಕ್ ಕಲ್ಲರ್ಲ ಬೋಯ್ತು ನಿತ್ತೆನೊಂಜಿ ತೋಪು ದೀತೆ ಈ ತೋಪುಗೆ ಅನ್ ಕೋರಿನ್ ಪೂರ ಪಾಡುವೆ ಇತ್ತೆನಿಕುಲು ಎನ್ನಾರು ಮೇಲೆ ಒಗ್ಗರಣೆ ದಿರಂದೆ ಕೋರಿನ ಡೈರೆಕ್ಟ್ ಅದು ಪಾಡೊಂದುಲ್ಲ ಬಂದು ಎನ್ನೊಂದು ಬೇತೆ ಟೈಪ್ಡು ಎನ್ನ ರೆಸಿಪಿ ಇತ್ತೇನು ಮಸಾಲ ಪೂರ ಕಡೆದಿತ್ತೆ ಮಿಕ್ಸಿಡ್ ಅವೇನು ಪಾಡೊಂದುಲ್ಲೆ ಒಂದು ಪೂರ ಪಾಡ್ದು ಅದು ಹೊರ ಮೋಪುಗಲ್ಲ ಆಯ್ಕೆ ಮಂತ್ ನಮ್ಮ ಒಂದು ಮೂತೆ ಇನ್ನೊಂದು ದಪ್ಪೊಂಡು ಆಯ್ಕಿತ್ತೇನು ಮಿಕ್ಸಿ ದೆಕ್ಕದಾಯ್ತ ನೀರ್ನ ನೆಕ್ ಪಾಡುವೆನು ಪಾಡ್ದು ಮೋಪುಗಲ್ಲ ಆಯ್ಕಡು ಇತ್ತಲ್ಲಿ ನೀರುಳ್ಳಿ ಮುರ್ದಿತ್ತೆ ಒಂಜಿ ಮೂಜಿ ನೀರುಳ್ಳಿ ಮುರ್ದಿತ್ತೆ ಅವೇನೆ ಅನ್ನಕ್ಕೆ ಪಾಡೊಂದುಲ್ಲೆ ಬೇಯ್ಯನಗ ಯಾನ್ ಎಕ್ಕಡೆ ಒಂದು ಏನೇನಗೆ ತೊಂದೆ ಪಂತೆ ಅಂಡ್ ಅನ್ ಮೇನ್ ಚೀಸ್ ನೆಕ್ ಏನ ಪಾಡ್ವೇರ ಅವೇನ್ ಪಂತೆಜಿ ಬೇರ್ ಸೊಪ್ಪು ಇಜ್ಜಿಡ ಕೊರ್ದ ಕೈಪು ದಾಲ ಕಮ್ಮೆನಲ್ಲ ಇಜ್ಜಿ ರುಚಿಲ ಇಜ್ಜಿ ಒಂದೇನೊಂಜಿ ಮೇನ್ ಪಾಡೋಡೆ ಬೇರ್ ಸೊಪ್ಪು ಒಂಜಿ ಬೋಡೆ ಕೋರಿಗ್ ಅವೇನು ಎಕ್ಕಡ ಪನ್ರೆ ಕೊಚ್ಚು ಮದದ್ ಪೂಂಡು ಇತ್ತಂತೆ ಹೊಸ ತತ್ತೇನು ಎಂತ ನೆನ ಬರ್ಪುಚಿ ಪಕೋಕು ಇತ್ತೇನು ಬಾಯ್ದಿದ್ದು ಅವನ್ ಉಂದೆಲೆ ಕೊದ್ದಿಂಡು ಒಂಜಿ ಸಿಕೆ ಬತ್ತುಂಡು ಲಾಯ್ಕ್ ಕೋರಿ ಬೇಯ್ತಿನ ಒಂಜಿ ಸಿಕೆ ಬನ್ನಾಗ ಇತ್ತ ನಿಕ್ ರುಚಿಗೆ ಏತು ಬೋಡು ಆತಿ ಅನ್ನತ್ತೆ ಉಪ್ಪು ಪಾಡ್ವೆ ನಿಕ್ ಇದು ಉಪ್ಪುಗೆ ತೊಂದೆ ಉಪ್ಪು ಪಾಡ್ದಿತ್ತೆ ಅವರ ಮೋಪುಗ ಎನ್ನ ರೆಸಿಪೀಸ್ ಪೂರ ತೂಂದಿಪ್ಲೆ ಅಲ್ಲ ಇತ್ತೆ ಒಂಜಿ ಸಿಕೆ ಬತ್ತುಂಡು ಕುಡೋರ ಒಂಜಿ 5 ನಿಮಿಷ ಬೇಯ್ತುಂಡು ಉಪ್ಪು ಪೂರ ಪಾಡ್ದೈ ಬೊಕ್ಕ ಇತ್ತೇನು ಒಂದು ದನಿ ಪೇರ್ ಪಂಡ ತಾರೈದ ಪೇರ್ ಕಲಿತಿತ್ತೆ ದಪ್ಪದ ಅವೆನ್ನೆಕ್ ಪಾಡೊಂದುಲ್ಲೆ ಒಂದೊಂತೆ ಇಂಚ ದಪ್ಪ ಪಿನಿ ತೋಜುಂಡ ಏಕೊಂತ ನೀರ್ ಪೇರ್ ಪಾಡೋಡಿ ಯಾನೊಂತ ನೀರ್ ಪೇರ್ಲ ಪಾಡಿಯೆ ಅಲ್ಲೇ ಕೋರಿ ರುಟ್ಟಿಗೆ ರಸ ಮಲ್ಪನ ಒಂಜಿ ಇಂಚ ಪೊಡ್ರು ರುಟ್ಟಿದ ರಸ ಮಸ್ತ್ ತೆಳ್ಪುಲ ಪರೆ ಬಲ್ಲಿ ಮಸ್ತ್ ದಪ್ಪ ಇಪ್ಪರೆ ಬಲ್ಲಿ ಎಡ್ಡೆ ಅಪ್ಪು ಜವು ಯಾಕೆನ್ ಈ ಅದಕ್ಕೂ ಮಲ್ದೆ ಒಂದೇನು ಅಲ್ಲಿ ತೆನ್ ಬಾಯ್ ದೀಪೆ ಅಲ್ಲಿ ಒಂದು ಬಾಯ್ ದಿನ ಕೊದ್ದಿಂಡ್ಲ ಆಯ್ಕಡು ಅಲ್ಲಿ ಇಂಚ ಕೊದ್ದಿಂಡಲ್ಲ ಆಯ್ಕ್ ಕೊದ್ದಿದಾಯ್ ಬೊಕ್ಕಿತ್ತೇನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯ ಎಂಕೊಂದು ಲೈಕ್ ಮಲ್ಪ್ಲೆ ಎನ್ನ ವಿಡಿಯೋಸ್ ಪೂರೈಕ್ಲ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇಲ್ಲಿ ಇಂಚ ಮೋಪೊಡು ಇತ್ತನ್ನೆಕ್ ಬಾಯಿ ದೀಪೆ ಇತ್ತೇನು ಒಗ್ಗರಣೆ ಕೊರೋಡು ಲಾಸ್ಟ್ಗೆ ಅನಿತ್ತೆ ಈ ಕೋರಿದ ಕೈಪು ಲಾಸ್ಟ್ಗೆ ಅನು ಒಗ್ಗರಣೆ ಕೊಡು ಯಾನಿ ಎಕ್ಕಡ ಒಗ್ಗರಣೆಗೆ ಏನೇನು ತೊಂದೆ ಪಂದೆನ್ ಪಂತು ಜಿನಿಗಳಿಗೆ ಇತ್ತೇನು ಪನೊಂದುಲ್ಲೆ ತಾರೆದೆಣ್ಣೆಗೆ ತೊಂದೆ ಒಂಜಿ 6 ಚಮಚದ ತಾರೆದೆಣ್ಣೆಗೆ ತೊಂದೆ ಕಿನ್ನ ಚಮಚೋಡು ಒಂದೇನು ಬೆಚ್ಚೊಗ್ದಿ ಐತೆ ಸಬ್ಸ್ಕ್ರೈಬ್ ಮಲ್ಪನಗಲು ಒಂಜಿ ಬೆಲ್ದ ಬಟನ್ ಒತ್ತದು ಆಲುಗೊಂಜಿ ಕ್ಲಿಕ್ ಮಲ್ಪಲೆ ನೆನಪೋ ಒಂದೆ ಇತ್ತೆ ಎಣ್ಣೆಲೆ ಬೆಚ್ಚಂಡು ಸಾಸಿಮಿ ಪಾಡಿಯೆ ಒಂದು ಪುಡೌಡು ಲಾಯ್ಕ್ ಪಟ ಪಟ ಬಂದು ಪುಡೌಡು ಬಕೆನ್ನ ಪೂರ ರೆಸಿಪಿನ್ಲ ತೂಲೆ ನಿಕುಲು ಮಸ್ತ್ ಸಪೋರ್ಟ್ ಮಲ್ಪ್ಲೆ ಎಂಕ್ ಇಲ್ಲ ಸಾಸಿಮಿ ಪುಡ ಒಂದುಂಡು ತೆನ್ ಬೆಳ್ಳುಳ್ಳಿ ಗುತ್ತುದಿತ್ತೆ ಅವೆನ್ ಪಾಡೊಂದುಲ್ಲೆ
ಬೆಳ್ಳುಳ್ಳಿಲ ಲಾಯ್ಕ್ ಕಾಯೋಡುಂದು ಒಂದು ಒಗ್ಗರಣೆ ಪಾಡ್ನ ಬೆಳ್ಳುಳ್ಳಿ ಕಾಯ್ದು ಐತ ಟೇಸ್ಟ್ ಬೇತೆನೆ ಎಪ್ಪುಂಡ ಒಂಜಿ ಇತ್ತೆಲೆ ಬೇರ್ಸೊಪ್ಪು ಒಂದು ಒಗ್ಗರಣೆ ಲಾಯ್ಕ್ ಅದ್ ಕಾಯೋಡು ಅಮಸರ ಮಲ್ಪರೆ ಮಲ್ಲಿ ನಮ್ಮ ಓವು ಮಲ್ಪನಲ್ಲ ನಿಧಾನೋಡು ಮಲ್ಪುಡು ಅದ ಕೆಲಸ ಪುರ್ಲಾಪುಂಡು ಕೈಪುಲ ರುಚಿ ಹಾಪುಂಡು ಇತ್ತೆ ಈ ಒಗ್ಗರಣೆ ಮಲ್ತಿನೇನಿ ಯಾನ್ ಈ ರಸ ತೆಕ್ಕು ಪಾಡುವೆ ಇಂಚ ಮಲ್ತಿನ ಕೋರ್ದ ಬಾರಿ ರುಚಿ ಹಾಪುಂಡು ಅಲ್ಲಿ ಎನ್ನ ಕೋರ್ದ ಕೈಪು ರೆಡಿ ಆತಂಡು ಏತ್ ಶೋಕ್ ಆತನ್ ಕೈಪು ಘಮ ಘಮ ಕಮ್ಮನೆಲ್ಲ ಬರ್ಪುಂಡು ಅಲ್ಲೇ ರೊಟ್ಟಿ ದೊಡ್ಡು ಕೋರಿ ರೊಟ್ಟಿ ರೆಡಿ ಅಂಡ್ ಮಾತೆಲ್ಲ ಬಲ್ಲೆ ತಿನ್ಕ